ಮಾತೆರೆಗ್ಲ ಒಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣ ಚಾನಲ್ದ ಕುಡೊಂಜಿ ಹೊಸ ವೀಡಿಯೋಗು ನಿಕ್ಲೇನು ಮಾತೆರೆಲ್ಲ ವೆಲ್ಕಮ್ ಮಲ್ತೊಂದುಲ್ಲ ಇನಿ ಯಾನು ಶೇರ್ ಮಾರ್ಕೆಟ್ ಒಂಜಿ ಕಂಪನಿದ ಬಗ್ಗೆ ನಿಕ್ಲೇಗೆ ಪನ್ಪನಂಚಿಟ್ನ ಪ್ರಯತ್ನನೂ ಮಲ್ತೊಂದುಲ್ಲೆ ಕಲ್ಪವನಂಚಿಟ್ನ ಪ್ರಯತ್ನ ಒಂದು ನಿಕ್ಲೆಗೆ ಮಾತೆರೆಗ್ಲ ಗೊತ್ತಿತ್ತು ನಂಚಿಟ್ನ ಕಂಪನಿ ಆದಿಪ್ಪು ಝೊಮ್ಯಾಟೊ ಲಿಮಿಟೆಡ್ ನಿಕ್ಲೆಗೆ ಪೂರ ಗೊತ್ತುಂಡು ಒಂದಿತ್ತ ಬಗ್ಗೆ ಹೆಚ್ಚಿಗೆ ಪನೊಡೊಂದಿಜ್ಜಿ ನಿಕುಲ್ಲ ನಮ್ಮ ಊರುಡು ತೂದಿಪ್ಪರು ಕುಡ್ಲಡಾವಡು ಬರಿತರು ಊರುಡು ಒಲ್ಪ ಪೊಂಡಲ್ಲ ನಿಕ್ಲೆಗೆ ಝೊಮ್ಯಾಟೊದ ಡೆಲಿವರಿ ಬಾಯ್ ನಕ್ಲು ತಿಕ್ಕುವೇರೆ ಅಂಚನೆ ನಿಕ್ಲೆಗೆ ಟಿವಿಡ್ ಒಂದಿತ್ತ ಬಗ್ಗೆ ಆ್ಯಡ್ ಆದಿವು ಪ್ರತಿಯೊಂಜಿಲ್ಲ ಬರ್ಪಂಡು ಈ ಕಂಪನಿ ಬತ್ತದ ಮಾರ್ಕೆಟ್ಗೆ ಬತ್ತದ ಜಾಸ್ತಿ ಸಮಯ ಆತಜಿ ಇತ್ತೆ ಒಂದಿತ್ತ ಪ್ರೈಸ್ ತುಲೆ 150 ರೂಪಾಯಿ ಇತ್ತೆ ಒಂದಿತ್ತ ಪ್ರೈಸ್ ಉಂಡು ಒಂದು ಮಾರ್ಕೆಟಿಗೆ ಲೀಸ್ಟ್ 21 ಮಾರ್ಕೆಟಿಗೆ ಲೀಸ್ಟ್ ಆತನ ಆ ಪೊರ್ತುಡು 190 ಮುಟ್ಟ ಪೋದಿತ್ತು 117 ಎಂಟ್ರಿ ಆಯ್ನ ಅಂಚಿಟ್ನ IPO ಬತ್ತಂಡು ಅಂಡ್ 190 ಪೋಯಿನ ಅಂಚಿಟ್ನ ಒಂದು ಸಡನ್ಲಿ ಏತ್ 45 ರೂಪಾಯಿ ಮುಟ್ಟ ಬತ್ತಿತ್ತು ಏನಿಲ್ಲ 190 40% ಡೌನು ಒಂದಕ್ಕೆ ಫಸ್ಟ್ ಗೇರ್ ಮಾತು ದುಡ್ಡು ಪಡೆದಿರ ಆಕ್ಲು ಬುಲ್ತೊಂದಿತ್ತೀರು ಏತೋ ಜನ ಲಾಸ್ ಒಂದೇನೋ ಮಾರ್ದಿರ ಆಂಡ್ ಯಾನು ಎಂಟ್ರಿ ಆತನ 92 ರೂಪಾಯಿ ಯಾನು ಫಸ್ಟ್ ಟೈಮ್ ಈ ಕಂಪನಿಗೆ ಎಂಟ್ರಿ ಆತನ 45 ಮುಟ್ಟ ಬತ್ತಿತ್ತು 5 ಕೂಡ ಯಾನು ಎಂಟ್ರಿ ಆತೆ 45 ಕೂಡ ಯಾನು ಎಂಟ್ರಿ ಆತೆ ಈ ಕಂಪನಿಗೆ ದಯಪಂಡ ಈ ಕಂಪನಿದ ಬಗ್ಗೆ ಏನು ಸ್ಟಡಿ ಮಾಡಿದೆ ಇನಿ ಹತ್ತದ ಎಲ್ಲ ದಯಪಂಡ ಒವೇ ಒಂಜಿ ಹೊಸತ ಕಂಪನಿ ಬತ್ತಂಡ ಫಸ್ಟ್ಗೆ ಹಾಕ್ಲು ಮಾರ್ಕೆಟಿಂಗ್ ಎಂಚ ಪುದಾರ್ ಮಲ್ಪನು ಬಗ್ಗೆ ತಿಂಕ್ ಮಲ್ಪೇರೆ 5 ಬೊಕ್ಕಾಗ್ಲು ಬಿಸ್ನೆಸ್ ಬಗ್ಗೆ ಏನೇನು ಅಂಚನೆ ಈ ಕಂಪನಿ ಲಾಸ್ ಹಿಡಿತಂಡು ಆಂಡ ಒಂಜಿ ರಡ್ಡು ರಿಸಲ್ಟ್ ಒಂದೇಟು ಪ್ಲಸ್ ಹಿಡಿತು ಮುರಂದ ಒಂದಿತ್ತ ರಿಸಲ್ಟ್ ಬತ್ತಂಡು ಭಾರಿ ಎಡ್ಡೆ ರಿಸಲ್ಟ್ ಬೈದಂಡು ನನ್ನ ದುಂಬುಗು ನನಾತ್ ಎಡ್ಡೆ ಮಲ್ಪನ ಅಂಚಿನ ಚಾನ್ಸಸ್ ಉಂಡು ನನಾತ್ ಮಿತ್ತು ಪೋಪನ ಅಂಚಿನ ಚಾನ್ಸಸ್ ಉಂಡು ಆಂಡ ಯಾನ ಪನ್ಪೆ ಪಣದು ನಿಕ್ಲು ಒವ್ವೇ ಒಂಜಿ ಕಂಪನಿದ ಶೇರ್ನ ಬೈ ಮಲ್ಪಾರೆ ಬಲ್ಲಿ ನಮ್ಮ ಸ್ವಂತ ಸ್ಟಡಿ ನಿಕುಲು ಕಲ್ಪುಲೆ ನಿಕುಲು ಒಂದಿತ್ತ ಬಗ್ಗೆ ತೆರಿಯೋನ್ಲೆ ದಯ ಪಂಡ ಶೇರ್ ಮಾರ್ಕೆಟ್ ರಿಸ್ಕ್ ಉಂಡು ಕಲ್ತಜಿಂದಾಂಡ ರಿಸ್ಕ್ ಕಲ್ತದ ನಿಕುಲು ಇನ್ವೆಸ್ಟ್ಮೆಂಟ್ ಮಲ್ತಾರಂಡ ಒಂದಿಟ್ಟು ಒವ್ವೇ ರೀತಿದ ರಿಸ್ಕ್ ಇಜ್ಜಿ ಆಜಿ ತಿಂಗಳು ತುಲೆ ಒಂದು 10% ರಿಟರ್ನ್ ಕೊಡ್ತುಂಡು ಆಜಿ ತಿಂಗಳು 10% ಅಂಚನೆ ಒಂಜಿ ವರ್ಷೋಡು ತುವಾರೆ ಪೋಪುಂಡ 192% ಆಲ್ಮೋಸ್ಟ್ ಡಬಲ್ 1 ಲಕ್ಷ ನಿಕಲು ಪಾಡ್ದಾರ ಡಬಲ್ ಪಡೆದ್ರೆ 2 ಪಟ್ಟು ದುಡ್ಡು ಒಂದು ಮಲ್ತು ಕೊಡ್ತುಂಡು ಕಂಪನಿ ಅಂಚನೆ ಒಂದಿತ್ತ ಮಾರ್ಕೆಟ್ ಕ್ಯಾಪ್ ನಿಕಲು ತೂಪುಂಡ 1 ಲಕ್ಷ ಚಿಲ್ಲರೆ ಒಂದಿತ್ತ ಮಾರ್ಕೆಟ್ ಕ್ಯಾಪ್ ಉಂಡು ತುಲೆ ನಿಕಲು ತೂವಾರ ಮೂಲು ಒಂದಿತ್ತ ಬಗ್ಗೆ 151 ಬೊಕ ಪಿ ರಿಶು ಒಂದೇಟು ಇಜ್ಜಿ ಅಪ್ಲೋಡ್ ಆತಜಿ ಒಂದೇಟು ಬಾಕಿದ ವಿಚಾರಲು ಪೂರ ಸೊ ಅಂಚದು ಒಂಚೂರು ಭಂಗ ಉಂಡು ಒಂದೇನು ನಾಡ್ರೆ ಸೊ ಇತ್ತೆ ನಮ್ಮ ಒಂದೇನು ಫೈನಾನ್ಸ್ದ ಬಗ್ಗೆ ಒಂಚೂರು ತೆರಿಯೋನ್ಗೆ ಒಂದಿತ್ತ ಫೈನಾನ್ಸ್ದ ಬಗ್ಗೆ ಎಂಚ ಉಂಡು ಪಂಡದು ರೆವೆನ್ಯೂ ತುಲೆ 62% ಅಪ್ ರೆವೆನ್ಯೂ ನೆಟ್ ಇನ್ಕಮ್ 131% ಅಪ್ ಮಿತ್ತಿಡುಂಡು ನೆಟ್ ಫಾರ್ ಪ್ರಾಫಿಟ್ ಲಾಭಾಂಶ 122% ದಯಪಂಡ ಮುರಂದ ಒಂದಿತ್ತ ರಿಸಲ್ಟ್ ಭಾರಿ ಎಡ್ಡೆ ಬೈದಂಡು ಮಾತೆರೆಗ್ಲ ಖುಷಿ ಆಯ್ತು 5 ಬಕ್ಕೊಂದು ರಾಕೆಟ್ದಲ್ಲಿ ಕಮ್ಮಿತ್ತು ಬಲಿಪರೆ ಶುರು ಆತಂದು 5 ಮೆಲ್ಲ ಪೋಂದಿತ್ತಂಡು ಐಕ್ಕಿ ಏಪಲ ನಿಕ್ಲು ಒಂಜಿ ಕಂಪನಿಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪರಂದ ಐತ ಬಗ್ಗೆ ತೆರಿಯೋ ನೋಡು ಐತ ಬಗ್ಗೆ ಕಲ್ತೊಲ್ಲೆ ರಿಸ್ಕ್ ಪ್ರತ್ಯೇಕ ಕಡೆಟೆಲ್ಲ ರಿಸ್ಕ್ ಉಂಡು ನಮ್ಮ ಇಲ್ಲಲ್ಲಿ ಕುಲುದಿತ್ತಿನಲ್ಲ ರಿಸ್ಕೆ ಬಿದಾಯಿ ಪೋಂಡಲ ರಿಸ್ಕೆ ಮಾರ್ಗೋಡು ಪೊಪ್ಪುನಲ್ಲ ರಿಸ್ಕೆ ಬ್ಯಾಂಕ್ಡ್ ದುಡ್ಡು ದೀಪನಲ್ಲ ರಿಸ್ಕೆ ಏತೋ ಬ್ಯಾಂಕ್ಲು ಮುರುಕು ಬಾ ಅಂಚದು ಶೇರ್ ಮಾರ್ಕೆಟ್ಗೆ ನಿಕ್ಲು ಇನ್ವೆಸ್ಟ್ಮೆಂಟ್ ಮಲ್ಪರಂದ ಅವು ನಿಕ್ಲು ಕಂಪನಿದ ಬಿಸ್ನೆಸ್ದ ಮಿತ್ತು ಇನ್ವೆಸ್ಟ್ಮೆಂಟ್ ಮಲ್ಪನು ಬಿಸ್ನೆಸ್ದ ಮಿತ್ತು ಇನ್ವೆಸ್ಟ್ಮೆಂಟ್ ಮಲ್ಪನಂದ ಬಿಸ್ನೆಸ್ದ ಬಗ್ಗೆ ತೆರಿಯೋಡು ಆಯ್ನ ಅಂಚಿಟ್ಟ ಕಲ್ಪೋಡು ಆಯ್ನ ಅಂಚಿಟ್ಟ ನೆಕ್ಸ್ಟ್ ಬರ್ಪುನ ಒಂಜಿ 10 ವರ್ಷದ ಬಕ್ಕ ಆ ಬಿಸ್ನೆಸ್ ಏನ ಮಲ್ಪನಂಚಿತ್ನ ಸಾಧ್ಯತೆ ಉಂಟು ನಮ್ಮ ಕಣ್ಣ ಎದುರುಡು 1000 ಪ್ರಾಬ್ಲಮ್ ಉಂಡು ಆ ಪ್ರಾಬ್ಲಮ್ನು ಸಾಲ್ವ್ ಮಲ್ಪನಂಚಿತ್ನ ಒಂಜಿ ಕಂಪನಿ ನಿಕ್ಲೇನ ಎದುರುಡು ಉಂಡು ನಡ ಐತ ಮಿತ್ತು ನಿಕ್ಲು ಭರವಸೆ ಇದ್ದಿದ್ದು ಐತ ಮಿತ್ತು ನಂಬಿಕೆನ ಇದ್ದಿದ್ದು ನಮ್ಮ ಇನ್ವೆಸ್ಟ್ಮೆಂಟ್ ಮಲ್ಪಡ ಅಂಚಂದು ಐತ ಮ್ಯಾನೇಜ್ಮೆಂಟ್ ಎಡ್ಡೆ ಪಡ ಆಕ್ಲೇನ ಪ್ಲಾನಿಂಗ್ ಏನು ಉಂಡು ನ್ಯೂಸ್ ಉಂಡು ತೂವೊಂದಿಪ್ಪಡು ಆಕ್ಲೆ ಏನ ಪ್ಲಾನಿಂಗ್ ಉಂಡು ಆಕ್ಲೇನ ಸಿಒ ನಕ್ಲು ಬತ್ತಿರ ಏನ ಪನ್ಪಿರ ಕಂಪನಿ ಮಿತ್ತದ ಏನ ಹೋಪುನು ದೀಪಿರ ಐಟ್ ಏರು ಹೊಸ ಜನ ಬರೋದಿಲ್ಲೇರು ಐತ ಮ್ಯಾನೇಜ್ಮೆಂಟ್ ಎಂಚ ಉಂಡು ಒಂದಿನ ಪೂರ ಕಲ್ಪಡ ಐತ ಒಟ್ಟಿಗೆ ಬಾಕಿದ ಒಂದತ್ತ ಏತು ಲಾನ್ ಉಂಡು ಒಂದೇಟು ಏತು ಸಾಲ ಉಂಡು ಪ್ರತಿಯೊಂದೆಲ್ಲ ಒಂದೇಟು ತೂವೋಡು ಆಪುಂಡು ಅರ್ನಿಂಗ್ ಫಾರ್ ಶೇರ್ ಇರತ್ತ ಮೂಜೆಟಿ ಎಂಚ ಉಂಡು ಪೂರ ಒಂದಿನ ಕಲ್ಪಡಾಪುಡು ಒಂದಿನ ಕಲ್ತಂದಾಂಡ ಮಾತ್ರ ನಮಕ್ ಇನ್ವೆಸ್ಟ್ಮೆಂಟ್ ಎಡ್ಡೆ ಕಾಸು ಮಲ್ಪನಂಚಿನ ಚಾನ್ಸ್ ಶೇರ್ ಮಾರ್ಕೆಟ್ ಕಾಸು ಮಲ್ಪನಂಚಿನ ಚಾನ್ಸ್ ಉಂಡು ಐನು ಬಿಡ್ದು ನಮ್ಮ ಇನಿ ಪಾಡಿನ ದುಡ್ಡು ಎಲ್ಲೇ ತಾಂಡು ತೂಪುನು ಎಲ್ಲಂಜಿ ತಾಂಡು 5% ಲಾಸ್ ಆಂಡ್ ಪಂಡದು ಮಾರ್ನ ಅಂಚಿತ್ನ ಆ ಏಪ ಅಂಚಿತ್ನ ಒಂದು ಬರ್ಪುಂಡು ಆ ಅಂಚಿತ್ನ ಮೆಂಟಲಿಟಿ ಬರ್ಪುಂಡು ನಮಕ್ ಶೇರ್ ಮಾರ್ಕೆಟ್ದ ಬಗ್ಗೆ ನಮ್ಮ ಕಲ್ತಜಿಂದಾಂಡ ನಮ್ಮ ಸ್ಟಡಿ ಮಲ್ತಜಿಂದಾಂಡ ಮಾತ್ರ ನಮಕ್ ಅಂಚಿತ್ನ ಮೆಂಟಲಿಟಿ ಬರ್ಪುಂಡು ಅದಕ್ಕೋಸ್ಕರ ಈ ಝೊಮ್ಯಾಟೊ ಲಿಮಿಟೆಡ್ ಪನ್ಪುನಂಚ ಕಂಪನಿ ನಿಕ್ಲು ಸ್ಟಡಿ ಮಲ್ತದೆ ನಿಕ್ಲೆಗೂ ಒಂದೊಂಜಿ ನೆಕ್ಸ್ಟ್ ಬರ್ಪುನ ಒಂದೇಟಿ ಎಡ್ಡೆ
ಲಾಭಾಂಶನು ಕೂರು ನಿಕ್ಲೇನ ಪಾಣಂಚಿನ ದುಡ್ಡು ಡಬ್ಬಲ್ ಮಲ್ತು ಕೂರು ಅತನ 10% ಜಾಸ್ತಿ ಮಲ್ತು ಕೊರು 10 ಪಟ್ ಪರ್ಸೆಂಟೇಜ್ ದಾಲ ಆಪುಜಿ ಮೂಲು ಶೇರ್ ಮಾರ್ಕೆಟ್ 10 ಪಟ್ಟು ನಿಕ್ಲೇನ ದುಡ್ಡು ಮಲ್ತು ಕೊರ್ಪುಂಡ ಒಂದೊಂತೆ ಇನ್ವೆಸ್ಟ್ ಫಸ್ಟ್ಗೆ ನಿಕ್ಲು ಒಂಜಿ ಶೇರ್ ಬಾಯ್ ಮಲ್ಪಲೆ ಐದಕ್ಕೆ ಒಂಜಿ 2 ತಿಂಗಳು ಬುಡ್ದು ತೂಲೆ ಅವು ಎಂಚೋಂಡು ಒಂಜಿ ವಾರ ಬುಡ್ದು ತೂಲೆ ಎಂಚೋಂಡು ಮಿತ್ತು ಪೋಂದುಂಡ ತಿರ್ತು ಬರೋದು ಇಪ್ಪನ ಕೂಡ ಎವರೇಜ್ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪೆ ನನಾತು ವೀಡಿಯೋನಿ ಎಂಕ್ಲೇನ ಚಾನಲ್ ನಿಕ್ಲೆ ತೆರಿಪೋನಂಚಿನ ಪ್ರಯತ್ನ ಮಲ್ಪ ಏರ್ ಮತ್ತು ಸುರುಕಾದ ವಿಸಿಟಿಂಗ್ ಮಲ್ತೊಂದುಲ್ಲರ ಎಂಕ್ಲೇನ್ ಚಾನಲ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಮೋಕೆ ಇಪ್ಪಡು ಕುಡಂಜಿ ವೀಡಿಯೋದ ಒಟ್ಟಿಗೆ ತಿಕ್ಕಗ ಅದು ಮುಟ್ಟ ಮಾತಾಡಿಗ್ಲ ಸೊಲ್ಮೇಲು